ಹಲೋ ಹಲೋ ರಾಜಸನ್ನ ಹಾಂ ಪನೆ ಓಲುಲ್ಲಾರು ಶಾಪ್ಡು ಅಂದ ಬುಕೆಂಚ ಸೌಖ್ಯನ ಆರಾಮಪ್ಪ. ದಾಲಜ್ಜಿ ರಾಜಸನ್ನ ಎಂಕೊಂಜಿ 2,000 ಕಾಸಿತ್ತನ ಬೋಡಿತ್ತನು ರೆಡ್ ಸಾರಣ್ಣ ಬಲ ಶಾಪ್ ಅಲ್ಲ ಅಂದ ಇತ್ತ ಬರ್ಬ 5 ನಿಮಿಷ ರಾಜಸನ್ನಿ ಬಂಗಾರದಂಚಿನ ಜನ ಆರು ಕೊರಪೆ ಬಂಡ ಕೊರಪೇರು ಕಾಸು 2,000 ಕೊರಿಯರ್ಂಡ ಅಟೊಂಜಿ 500 ರೂಪಾಯಿ ನಮ್ಮ ಹೋಟೆಲ್ದೊಂದು ಕೊರ್ರೋಂಡು ಇಂಬಕೊಂಜಿ 250 ರೂಪಾಯಿ ಬಚ್ಚಲಿ ಕೊರ್ರೋಂಡು. ಈ ಲಾಟ್ ಪೊಟ್ಟು ಸಾಲನ್ನು ಪೂರ ಕ್ಲಿಯರ್ ಮಾಡ್ತದೆ ನೆಮ್ಮದಿರ ಬದುಕು ಪೈ ಇನ್ನೊಂಜಿ 1,000 ಆಫ್ ರೋಡ್ ಮಾರೆ ಅರ್ಜೆಂಟ್ಗೆ ಆಯ್ಚಿ ರಾಜಸನ್ನ ಹಾಂ ಕಾಸು ಕೊರಪೆ ಬಂಡರ್ ಹಾಂ ಬಲ ಬಲ ಇಂಚು ಬಲ ಅತ್ತು ಮಲ್ಲೆಜ್ಜಿ ಬಲ ಮಾರೆ ನಮ್ಮವೇ ಉಲಾಯ್ ಬಲ ಅನ್ನ ಅಮ್ಮ ತಾಯಿಗಾಗದು ಅವು ಕಾಂಡೆಡ್ದಿಂಚಿ ಕೈ ಬಾರಿ ಗಿರ್ಮೋ ನಿತ್ತನು ಚೂರು ಕಮ್ಮಿ ಆಯ್ಲೆ ಗದೋಜುಂಡು ಚೂರೇನಾ ಇತ್ತು ಅಂತೆ ಮಾತ್ರ ಕಮ್ಮಿ ಅಂಡ್ ನಿಕ್ಕೆ ಹತ್ರ 2 ಸಾರಣ್ಣ ಬೊಡ್ಚಿ ಬಂಜರಾನ ಪೋಪೆನ್ ಈ 2,000ಕ್ಕೆ ಎನ್ನಿಕ್ಕೆ ರಡ್ಡು ಪೆಟ್ಟು ಒಲ್ಲ 10,000ಕ್ಕೆ ಏನು